Orti panantera penk makeup maltunda puji pande. Madmek pura molege panpinedde. Hai kan telkine. Mulu. Sarang dinu dullo. Last ponege enkale ice cream kurdu poye. Itu dada tin gotunde. Molu ijjole wol potol pande ijji yankulu no. Hi guys, good morning. Ini family. Lati ko today in function and search to full Sante pura by the door. Good morning. Pater, betul bayar pater wa? Nani ni baru pater. Kawan mas pura yang pater lagi nak pater lagi ni. Yang mirip kerando. Dan dasar nak suara sudah dulu. Itu anda kan nak pandai lagi. Enami raat jail bukku jesu traffic gottunda. Traffic ka? Ina road me amatina traffic avarigu. Queue undu derbandu. Queue. Rapa desa agaka. Guys, kitte gante tan gotunde 1 gante and 10 chata tindi. Enkalegi ni षष्ठी ate. षष्ठी dani apale enkalegi tare da ganji avudu. Tare da ganji atunde. enkalegi bet dala mal parechi. Tare da ganji compulsory avudi. Nanti berfoto ji, cur visit tem, poede anu foto jaga, sante baida. Teka mana teka? Orti panantera penk makeup maltunda puji pande. Powder panna matra pantina bete pante jave. Itte tule mulu. Andu paadundulla. Dada. Teka? Dada dida. Mane sutu jara. Ijji. Ni nerpinenk? Pakkadela taatine nana minela taat stupeta. Are you cute? Cute itte mange malpun borchi cute banundu. Yenega. Ala dottu bai ji to dottu. Ene gutunde undu kannu porluto chunde undu kannu porluto junde vinkane commented tilipale guy. Sama to jala. Inde. Kama close mat kannu. Explain malple irna product da bagge. Ena product 2 products. Oh. 2 products I only use illadu enna illadu matra ena 5 products use matra mul matra 2 products use matra aw glow toju. We should throw this. Unen use malpule unen dakkale. Aate. Goyena dakkunu? Unen parallel unen dakkale BB cream use malpule. Agale gottane nandar parallel avle tagul. Hollai. Sante baiden guys topa vetule. Yeru. Sante baiden guys. Mundila togji. Masti sante
ತ್ರಿಷಾ ಪ್ಲೇಟ್ ಕನ ತೆಕ್ಲೋಂದಿನಿ ಜೋರ್ ಕೆಕ್ಕಿಲ್ ಬೇನೆ ಪಂದಾರೆಗ ಹಾಕುಚಿ ಇದು ನೀನು ಜೊಪ್ಪರೆಗಳಾಗಿ ಹಾಕುತ್ತೆ ಏರನ್ಲ ಬರೊಂದು ಪೋವೊಂದು ಉಪ್ಪೇರು ಅಂಚ ಒಂದು ಸೈಡ್ ಕುರ್ಲು ಚೂರು ಬತ್ತು ಕುಳ್ಳು ಕಾಡೆಗೆ ಮಗುರು ಈ ಜೊಪ್ಪೆ ಬಂದು ಹೊಡೆಬೋತೀನಿ ಈ ಜೊಪ್ಪಡೆ ಅನ್ನೋ ಜೊಪ್ಪ ನಿನ್ನಮ್ಮ ಬರ್ತದೆ ಅಮ್ಮ ಹಾಕಿತ್ತೆ ಬರ್ತೀನಿ ಪೂರ ಮರ್ದು ಪೋ ಬಂದ್ರೆ ಹೇಳಿಕ ಏರಿಗೆ ಅಮ್ಮ ಕೊರಲ್ಲ ಅವೇ ಕೆಕ್ಕಿಲ್ ಬೇನೆ ಕೋಡೆ ಕಣ್ಣೀರು ಕಮ್ಮಿ ಆಯ್ತು ಕೆಕ್ಕಿಲ್ದ ಬೇನೆ ಆಯ್ತು ಮಾತ್ರ ಕೊಡ್ತೀರಿ ಬಚ್ಚುನು ಕೆಕ್ಕಿಲ್ಲ ದುಂಬುಲ ಆಯ್ಕೆ ತೋಜೊಂತುಂಡು ಇತ್ತೆ ಅವು ಕಟ್ಟದು ದಾಲ ತೋಜಿ ಕೊಯ್ ಬನ್ನಾಗ ರಶ್ ಉಂಡು ಅಲ್ಪ ಆಯ್ಕೆ ಮೂಲಂತ ಒಂದು ತೂಪಿನಿ ತೋಜಿ ಬೇ ಜೂಮ್ ಅಲ್ತಂಡಲ್ಲ ಅದಗಲ ಆಯ್ಕೆ ತೋಜಿ ಅಂತ వనసు రెడీ ఉంది మూడు చర్మూరి తిని ఇటు కదా వనసు కొడతాను ಕಮ್ಮಿ ಅನ್ನೈಕು ಯಾಕಂತ ಲಾಯ್ಕ್ ಇತ್ತು ಅವಿತೆ ಮಸಾಲ ಚೂಡಕ್ಕ ನಿಗುಲ್ ಪುರ ತಿಂದು ಚರ್ಮುರಿ ಪಣ್ಣತೆ ಅಂಚದ ಮಸಾಲ ಕಮ್ಮಿ ಏರ್ ಮಾಡ್ತೀನಿ ಅಂದು ಅವು ಮಾತೆಲ್ಲ ತಿಂದು ಕ್ವಾಟ್ನಾಗ ಲಾಸ್ಟ್ ದಾಲೇಜ್ ಅವಳು ತೂಲ ವನಸಗ ಅವಳು ಉಂಟುದೇರು ಮೂಲು ಚರ್ಮುರಿ ಒಂದು ಕೊರ್ನೇಜ್ ಹಂಗೆ ಆಗ್ತದೆ ಪಾರ್ಲರ್ದಾಗಲು ಬೈದೇರು ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಬೋರ್ಡಾಂಡ ಮೇಡಮ್ ಇರು ವಾಸ್ಗೆ ಏನೋ ಮಾಡ್ತಂದಿಲ್ಲ ವಾ ಮೇಕಪ್ ಮಾಡ್ತಂದಿಲ್ಲ ಫುಲ್ ಪ್ರಾಡಕ್ಟ್ ಯಾವ ಬೇಕಾದ್ರೆ ನನ್ನ ನೆಕ್ಸ್ಟ್ ಓವರ್ ಬುಕ್ಕಿಂಗ್ ಆತಂದಿರಿ ಮೇಡಮ್ ಗೊತ್ತಿಚ್ಚಿ ಪೂರ ಫಿನಿಶ್ ಆಗ್ಬೇಕ ಬನ್ನಿ ಚರ್ಮೂರಿದ ಅಂಗಡಿలో ಉಂಡು ಬೊಕ್ಕ ಬ್ಯೂಟಿಷಿಯನ್ ಅತೆ ಮೇರೆ ಚರ್ಮೂರಿದ ಅಂಗಡಿ ಬಂದಾಂಡು ಪಾಪ ಅವ್ರನ್ನ ಡಬಲ್ ಡ್ಯೂಟಿ ಕಣ್ಣು ಪಂದು వచ్చి ಕಣ್ಣು వచ్చి ಪಂದು వచ్చి ಮತ್ತೆ ಪೂರ ಮನೆಗೆ ಕನ್ಪಿನ ಇಟ್ಟೆ ಏರನ್ನೆಲ್ಲ ಬೋಡಿತ್ತಿನ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಮರ್ಕಾಂಡರಿ ಮೇಕಪ್ ಮರ್ಕಾತೀನಿ ಇರ್ನ ವಿಡಿಯೋಗೆ ತಂತಿಲ್ಲ ಇದೇನಾ ಯೂಟ್ಯೂಬ್ ಮಾಡಿ ಮೇಕಪ್ ಮಾಡ್ಕೊಂಡು ಮೂಳು
ಬಾರಿ ಮೇಕಪ್ ನಾನು ವಿಡಿಯೋ ಮಾಡ್ತೀನಿ ವಿಡಿಯೋಗ್ರಾಫರ್ ಎಲ್ಲ ಇದ್ದಾರೆ ಮೇಕಪ್ ಮಾಡ್ತೀನಿ ಆತಲ ಡಿಮ್ಯಾಂಡ್ ನನ್ನ ಬ್ಯಾಗ್ ತುಲೆ ಮೇಕಪ್ದ ಅವು ಕೋಡೆ ಕಲ್ಲುದೆಲ್ಲ ಕೈತದು ಬಸ್ ಟ್ಯಾಂಕ್ ಒಂಥರ ಸೀಟ್ಲ ಇತ್ತು ಜೊತೆ ಮಕ್ಕ ತಿರ್ತಿದ್ದೀನಿ ನಾನು ಒಂಥರ ಸೀಟ್ ಹತ್ತು ಕುಲ್ಲಾರ ಸೀಟ್ ಇತ್ತು ಜಿ ಅಂದು ಬ್ಯೂಟಿ ಪಾರ್ಲರ್ ಮನೆ ಪೂಜೆ ಶಿವಕ್ಕ ಯಾರು ಸ್ಟಿಕ್ಕರ್ ಕಂದಿಜ್ಜಿ ಪಿಲ್ಲಕ್ಕ ಇದೇ ಗೋಬೋಡು ಅವೇ ಪಾಡ್ಲೇವೆ ಸೂಪರ್ ಬಾರಿ ಪೂರ್ಲಂಡಿ ಸೋಕಂಡು ಬೋಡಂಡ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಮೇರ್ ಬ್ಯೂಟಿಷಿಯನ್ ಎಂಕಲ್ನ ತ್ರಿಷಾ ಪಣ್ಣು ಪುದಾರ್ದ ಯಾರು ಕಡ್ಪಾಡಿ ಉಪ್ಪುನು ಸೊ ಕಾಂಟ್ಯಾಕ್ಟ್ ಮಲ್ಪುಗ ಆರು ಮಲ್ಪೇರು ಲಾಗ್ ಮಲ್ತಂದಿಲ್ಲ ಸೊ ಆರು ಮಲ್ಪೇರು ಬ್ಲಾಗ್ ಮಾಡ್ಕೊಂಡ್ರೆ ಮೆಸೇಜ್ ಮಲ್ಪ್ಲೆ ಓಕೆ ಓಕೆ ಮೇಕಪ್ ಬೋರ್ಡ್ ಬರ್ತಿ ಕ್ಯಾನ್ಸಲ್ ಅವೇ ನಗಾಡಿ ಬೋರ್ಡು ಮೇಕಪ್ ದಾರನ ಫ್ಲಾಪ್ ಆಂಡ್ ಅವಾರೆ ಮಲ್ತೀನಿ ಆರು ಕಣ್ಣು ಪೋಚೆಂಕಿದೀನಿ ಮೇಕಪ್ ದಾರನ ತಪ್ಪಿಜ್ಜಾವೆ ಯಾರು ಲೈಕ್ ಮಲ್ದೇರು ಆರು ಒರೆಸಿ ಮೊಗಲು ಟ್ವಿನ್ಸ್ ಜೋಕುಲು ಒಂದು ಎನ್ನ ಮೈತಿದಿನ ಬೆಸ್ಟ್ ಫ್ರೆಂಡ್ನ ಫ್ರೆಂಡ್ ಆರು ಅರ್ನ ಜೋಕುಲವು ಹಾಯ್ ಬಾಬು ಹಾಯ್ ಹಾಯ್ ಕೊಂಚ ತಿಳ್ಕೇನೆ ಮುಂದ್ಲ ತಿಳ್ಕಿ ಟ್ವಿನ್ಸ್ ಜೋಕುಲ್ ಟ್ವಿನ್ಸ್ ಉಂಡು ಹೋದ ಕೊಂಡು ಹೋದ ಬಂತಿರತ್ತೆ ಅಂಚ ಚುಚೂರು ಪತ ಬರ್ತಾ ಇಲ್ಲಾಗ ಜಾಸ್ತಿ ತಿಕ್ಕದು ಜಿ ಚುಚೂರೆ ಪೂರ ಉಪ್ಪು ಅಂತ ಬೋಡಾಯಿನ ತುಂಡು ಬೋಡ ಅಂದ ಗೈಸ್ ಇತ್ತು ಅವಳು ಅಂಗಡಿ ದಿತ್ತಿರತ್ತೆ ಅವಳು ಅಂಗಡಿ ದಿತ್ತಿನಗಳು ಅವು ಎಂಕಲ ಜಾಗ ದಿತ್ತಿನತ್ತೆ ಐಕಾಗ ಲಾಸ್ಟ್ ಫೋನಾಗ ಎಂಕಲಕ್ಕೆ ಐಸ್ ಕ್ರೀಮ್ ಕುಡ್ದು ಪೋಯಿ ಥ್ಯಾಂಕ್ಸ್ ಅವೆ ಅಂಗಡಿದಾರೆ ಯಾರು ಪೋಯ್ ಬಕ್ಕ ಥ್ಯಾಂಕ್ಸ್ ಬಂದ್ಪಿನಿ ಕ್ಯಾಂಡಿ ಐಸ್ ಕ್ರೀಮ್ ತುಂಬ ನಿಗಳಿಗಿಜ್ಜಿ ಎಂಕಲಿಗೋ ಅದರಿಗೆ ಏನು पूरा अंड पूरा काली काली गना काली